ಗೋವಿಂದ. ಸರಿ ಅಣ್ಣದಿ. ಹಾ, ಸರಿ ಉಂಡು. Hello guys. ನಮ್ಮ ಇನಿ ಓಡೆ ಪೋಂದುಲ್ಲ ದೇವಲ ಕೊಡ್ಲ ಕಾಲೇಜ್ ಉಂಡಾ ಪೋಯ್ತು ಕಬಳೆ. ನಮಸ್ತೆ ಮಾತರೆಗಳ, ನಿಶಾಸ್ ಬ್ಲಾಗ್ ಚಾನಲ್ಗೆ ಪ್ರೀತಿ ಮಾತರೆಗಳ ಎದ್ಕೊಂಡು ಇನ್ನು ನಮ್ಮ ಒಂಜಿ ವಿಶೇಷವಾದ ಒಂಜಿ ವಿಡಿಯೋ ಮನ್ಪೆರಲ್ಲ. ಒಡೆಗೆ ತಿಂಗಳ ತಿಂಗಳ ಕಾಲೇಜ್ ಕಾಲೇಜಿಗೆ. Hello guys. Hello guys, ತಿಂಗಳ ಮಗ ಹೋದಲ್ಲ, ಒಂಜಿ ಸಾದಿರಿ ಪೋಂದುಲ್ಲ, ಶಾದಿ ಹೊತ್ತಿಜಿ. ಮಲ್ಲ ಗುಡ್ಡೆ. ಬರ್ತದಲ್ಲ ಐತೆ. ಎತ್ತುಜೆ. ಗುಡ್ಡೆ. ತಿನ್ನದಿಲ್ಲ ನಿಕ್ಲ. ಹಲೋ ಗೈಸ್, ಮಾತೆಲ್ಲ ನಿಶೇಶ್ ಬಾಕ್ಸ್ಗೆ welcome. ಇನಿ ಎಂಗ್ಲ ತಿಂಗಳ ಪದ ಕಾಲೇಜಿಗೆ ಪೋಂದುಲ್ಲ. ಸೊ ನಿರ್ಮಲ ಆಂಟಿ ಸಾದಿ ತೋಯ್ಪೆ ಬಂಡದು, ಯಾರಿಗೆ ಸಾದಿ ತತ್ತದು ಕುಂಟಲಾಗ ಐದಿನ ಒಂದು ಲೇರು. ಚೀಪೆ ಚೀಪಂಡು. ಸೊ ಏರ್ನ ಗುಡ್ಡೆ ಗೊತ್ತು ಜಿ ಅಂಡಲ ತಿನ್ನೊಂದುಲ್ಲೆ. ಏರ್ನ ಆಂಟಿ ಗುಡ್ಡೆ? ಎರನಾಡು ಗುಡ್ಡೆ, ಎರನಾಡು. ಗುಡ್ಡೆ ಏರಳದಾನೆ ಕಾಯಿ ನಮಕ್ಕಿತ್ತಿದ್ದು. ಸೊ ಇತ್ತೆ ತಿಂಗಳ ಪದ ಕಾಲೇಜಿಗೆ ಸಾದಿ ಗೊತ್ತೊಂದಿಜ್ಜಿ. ಜೊಂಕೆಲ್ ಜೊಂಕೆಲ್ ಉಂಡು. Luggage carrier. Aunty ಅವರಂತಲೆಗೆ ಇದೊಂದು ಕ್ವಶನ್ ಏನೇರುಂಡು ಇದೇ ನಿಜವಾದ ಸಾದಿ ಗೊತ್ತುಂಡ? ಇಂಕ್ ನಿಜವಾದ ಸಾದಿ ಗೊತ್ತು ಜಿ. ಓಲೆ ಪೂರ ಬತ್ತದ ಅಣ್ಣ ದುಂಬುದ ಸಾದಿತ್ತು ಒಂಜಿ ಲದ್ದಿ ಪೋಯ್ ನಮ್ಮ നടந்து ಪೋಯ್. ಲಾಸ್ಟಿಗೆ ಮಂಜುಮಲ್ ಬಾಯ್ಸ್ ವಲ್ಲ ಕಾಯಿ ಜನ. ಮಂಜುಮಲ್ ಬಾಯ್ಸ್, ಮಂಜುಮಲ್ ಬಾಯ್ಸ್. ಅಬೇ. నేను ಎಂಕ್ಲೆ ಒಂಚೂರು ವಾನರ ಸೈನ್ಯ ಅಂದು. ವಾನರ ಸೈನ್ಯ. ವಾನ ವಾನರ ಸೈನ್ಯ ಅಂದ್ ಆಯ್ತಾ? ವಾನರ ಸೈನ್ಯ. ಮಂಗನ ಸೈನ್ಯ. ಅದಾಗ್ಲಿಗ ಒಂದು ಅರ್ಥ ಬರ ಗೊತ್ತಿಲ್ಲ. ಸೀತೆ ನಾಡೊಂದು ಹೋಗುಲ್ಲ. ಏರಿಯ ರಾಮಿ. ರಾಮೇ ಹನುಮಣಿಯನ್. ಹಾ, ಇತ್ತ ಕೊರಗ ಜನ ಕಟ್ಟದಾಳೆ ಇತ್ತ. ಸೊ ಎಂಕ್ಲ ಮುಲ್ಪರ್ದು ಈಡೆ ಬರಿಯರ ಇಡೀ ಸುತ್ತದ ಗೊತ್ತಾ? ಬನ್ನಿ, ಅವಳೊಂಜಿ ಕೊರಗಜ್ಜನ ಗುಡಿ ಉಂಡು. ಮುಳ ಪೋಯ. ನನ್ನ ನನ್ನ ಮನಾಟಿಗೆ ಯಾರೀಚಿ. ಬೋಡ. ಮುಲಂತೆ ಜಾಗ್ರತೆ. ಕಾಡಾಂಡು ತೋಟಾಂಡು ನನ್ನ ಗುಡ್ಡೆನೆ ಎತ್ತು ನಂಗೆ. ಏರ್ನ ತೋಟ പേരുള്ളുണ്ട് ഗൈസ്, ബട്ട് തോട്ട ഏർണോ. സൂപ്പർ പേര്. ಬಂದೆ. ಯಾವನ್ನೇ? ಅವಳರಿ ತಿನ್ನೊಂದು ಹೋಗುಲಿ. ಆ. ಇಂದು ಇತ್ತೆ ಮುಲ್ಪಂಜಿ ದೈವ ದೇವರನ ಸಾನ್ನಿಧ್ಯ ಉಂಡು. ಒಂಚೂರು ನಮ್ಮ ದುಂಬು ಪೋನಾಗ ಅಲ್ಪ 12 ತಿಂಗಳು ದುರ್ಗಾ ಪೂಜೆ ಆಗ್ತದೆ. ನಮ್ಮ ಪ್ಲೇಸ್ ತೂಕ ಪೋಯಿ. ಎಡ್ಡೆ ಪೇರಲಿಂಡು ಬೊಡಂದಿನ. ಒಂದೇ ಗೈಸ್, ಪರರ ಸೊತ್ತು ಭಾಷಣಕ್ಕೆ ಸಮಾಧಿ ಮಣ್ಣಾಲೆ ಕೊಯ್ಯೊಂದುಲ್ಲ. ಕುರಿಪು ಗಾಯ್ಸ್. ಅದು ಪೋದೆತ್ತಿಯರು. ಎಂಚಿನಕ್ಲೆ ತೋರಿರಲಿ. ಸೌಮ್ಯ ಯಾರು ಬಲ? ಅವಳು ಅರಬೈದಿರು. ಒಂದ್ಯಾ ಯಾಣ ಬರ ನಿಂತು ಬೋಪಿ ಆಯ್ತಲ್ಲ ಕಾಪೊಡಿ ಮೊಬೈಲ್ ನಾವಾಡುಂಡು. ಏತಿಕ್ಕಿನ ಬನ್ನು. ನಾಲ್ ಐನ ಅವಯ್ಯ. ಸೊ ಪೋಯಿ ಗೈಸ್. ಸೌಮ್ಯ ಕಣ್ಣು ಆಪರ್ ತಿರ್ತಿ ಎತ್ತುನ. ಅದೇ. ಗಾಂಧಾರಿ ಮುಂಚಿ. ಐಲದಿಲ್ಲೆ ಕೊಸಿ ಆಪುಂಡು. ಐಲ ಉರ್ದುಲೆ ಉರ್ದುಲೆ ಉರ್ದುಲೆ. ಕಾರ್ ಕಾರನ್ನ ಎಂಕೋತುಜ್ಜಾ? ಚೂರು ಉಪ್ಪುಲೊಂದು ಹೊಡಿತೀನಿ. ನನ್ನ ಬತ್ತುಂಡು, ನನ್ನ ಬಾಯಿ ಬತ್ತುಂಡು, ಬಾಯಿ ಬಾಯಿ ಬತ್ತುಂಡು. ಎನ್ನ ಮೊಬೈಲ್ ಉಂಡು. ಬ್ಯಾಗ್ ಉಂಡು. ಅಪೂರ್ವ, ಎನ್ನ ಮೊಬೈಲ್? ಬ್ಯಾಗ್ ಉಂಡಿತ್ತೆ. ಕೊಡೆ. ಮತ್ತೆ ಎಲ್ಲಿ? ಹೀರೆ ಬೋಲಿ ಮಾತೆಲ್ಲ ಬೋಲಿ. ಇಟ್ಟುಂಡು. ತಿಂಟ್ರೆ ಬಲ್ಲ, ತಿಂಟ್ರೆ ಬಲ್ಲ ಆಂಟಿ. ಜಿಜಿ. ಹಿಂದುವೆ ತಿಂಗಳ ಬದಲು ಸಾಹಿತ್ಯ 16 ತಿಂಗಳು ದುರ್ಗಾ ಪೂಜೆ ಆಯಿನ ಈ ಕಟ್ಟೆ ಪಿರಾಗದ ಕಾಲೊಡ್ದೆ ಮಸ್ತ್ ಒಂಜಿ ಸಾನ್ನಿಧ್ಯ ಇತ್ತ ನಂಚಿನದಾಗೆ ಅವು ಇತ್ತೆ ಕೂಡ ಉಂಟೆ ಅರೋರಿ. ನಮಗ ಪೂಜೆ ಏನೋಳು? ಅವು ಇಂದೇನವೇ ಪೂಜೆ ಅಲ್ಪ ಆಗಿದೆ. ಅವು ಅಲ್ಪ ಎಂಗೆ 16 ತಿಂಗಳು ಮುಲ್ಪ ಪೂಜೆ ಮಂತದ, ದುರ್ಗಾ ಪೂಜೆ ಮಂತದ. ಅಂಚ ಇದು ತಿಂಗಳು ಬದಲು ಕಟ್ಟ ಪಂಡ ದುಂಬು ಪಿರಾಕೃತಿ ಇಂಚ ಇತ್ತ ನಂಚಿನ ಒಂಜಿ ಸಾನ್ನಿಧ್ಯ ಅವು ಕೂಡ ಇಂಪ್ರೂವ್ ಆವಡ್ ನಂಡದು ಹಾಂಡ್ ಅತನಗ ಈತ್ ಮಂತ್ ಅದು ಕೂಡ ಅಂಚನೆ ಉಂಡು. ನಾನು ಏಪ ಹಾಕೊಂಡು ದಾದ. ಒಂಜಿ ಕೈ ಮುಗಿದು ಹೋಯ್. ಪೂರ ಕೈ ಮುಗಿಲಿ. ಜೋಡದೆ ಪಳಿ. ಮಾತೆಲ್ಲ ತಿನ್ನೊಂದೇ ಪ್ರಾರ್ಥನೆ. ಕೈ ಮುಗಿಲಿ. ಇಂದು ಪೂರ ಎಂಕ್ಲೆ ನ್ಯಾಚುರಲ್ ಅದು ತಿಕ್ಕು ನಾವು. ಅಂದಪ್ಪ. ಪಾಪ ಎಂಕ್ಲೆತಿ ಹೋಮ್ ಮೇಡ್ ಬಂತೊಂದಿಲ್ಲ ಇಲ್ಲ. ನನದಮ್ಮ. ಅಂತಲೇ. ಪ್ರಯಾಣ. ಇರ್ಪೋರ ಪರದಾಟ ಪರರ ಸೊತ್ತು ಪಾಸ್. ಅಕ್ಕ, ಎನ್ನ ಫುಲ್ ಅಂಡು. ಅಬಗೇರ ಅಂಡ ಕೊರು ಅದು. ನನದಮ್ಮ ಚಾರಣ, ನನನಮ್ಮ ಚಾರಣ ಶುರು. ಚಾರಣ ಬಂಡ. ಚಾರಣ ಉಂಡ ಬೆಟ್ಟ ಹತ್ತುವುದು ಪ್ರಯಾಣ. ಇದು ನಮ್ಮ ಊರಿನ ವಿಶೇಷತೆ. ತಿಂಗಳ ಪದ ಅಂತ ಹೇಳಿದ್ರೆ ತುಂಬಾ ಎಲ್ಲೂ ಕೂಡ ಇಲ್ಲ. ಆದ್ರೆ ತಿಂಗಳ ಪದ ಎನ್ನುವ ಒಂದು ಊರಿನ ಹೆಸರು ತುಂಬಾ ವಿಶೇಷವಾದಂತಹದ್ದು. ಅಲ್ಲಿ ತಿಂಗಳ ಪದವಿನ ಒಂದು ಕಾಲೇಜು ಕೂಡ ನೀವು ನಿಮಗೆ ಅಲ್ಲಿ ನಾವು ಹೋಗಿ ವಿಡಿಯೋ ಮಾಡ್ತೇವೆ. ಯಾ ಪ್ರಕೃತಿ ರಮಣೀಯ ದೃಶ್ಯವನ್ನು ನೋಡಿ ಬನ್ನಿ. ಪೂರ ಬೋದಿ. ಮಾತೆಲ್ಲ ನ್ಯಾಚುರಲ್. ನಿಜ. ಈ ಒಂಜಿ ನಮ್ಮ ನೆಲ್ಲಿಕಾಯಿ. ಕುಂಟಲ್ ಕಾಯಿ ತಿಕ್ಕೊಂಡು, ಪೇರಳೆ ತಿಕ್ಕೊಂಡು, ಮುಂಚಿ ತಿಕ್ಕೊಂಡು. ಓಬಾಲು ಓಬಾಲು ಓಬಾಲು. ಬಜ್ಜೆ ತೆಗೆದೇನೆ, ಬಜ್ಜೆ ಪತ್ತೀಜ. ಓಬಾಲು ಓಬಾಲು. ತುಲೆ ತುಲೆ, ಈ ಮರನೇ ಪೊಲ್ತಾಡಿಯರು. ಪೋಂಡು ಓಬಲ್ ಪಾವೈತಿ ಓಬಲ್. ತುಲೆ ಮುಲ್ಪಾರ್ದು ಒಂಜಿ ವ್ಯೂ ಪಾಯಿಂಟ್ ತುಲೆ ನಿಕ್ಲೆ. ನವ. ಏ ಶೋಕ್ ತೋಜುಂದುಂಡು. ಮುಲ್ಪಂಚ ನನ್ನ ದಾಳೆ ಪನ್ನ ಮಾಡಿ. ಬೆಂಗ ಬದವು ಬಜ ಕೊಡ್ಲು ಪಳ್ಳ ಕಾಣ ಅಂಚಿ ಒಂಚಿ ಸುಮಾರು ಬೆತ್ರಂ ಪಳ್ಳ ಫುಲ್ ತೋಜುಂಡು ಗೈಸ್. ತುಲೆ ಮುಳಿಂಚ. ಓಕೆ. ಹಾ. ಫ್ರೆಂಡ್ಸ್, ಈ ಕಾಯಿ ದಾತೆ ಗೊತ್ತು ನಿಕ್ಲೆಗೆ? ಕಾಯಿ ಗೊತ್ತುಜಿ, ಬಟ್ ಇರೇ ಗೊತ್ತು. ಇರನ್ ಚೀಪ್ ಉಂಡ ತಾಜಿ. ಕಾಯೆ ಕಾಯತ್ತ ಕಾಯ. ಕಾಯದ ಕಾಯದ. ಕಾಯ ರತ್ತು ಕಾಯೆ ಕಾಯೆ. ಕಾಯೇನಾ? ಇಂದನೆ ಇರೇ ತಿಂದನೆ. ಸೊ ಸೌಮ್ಯ ಬದುಕುದಲ್ಲ, ತೊಂದರೆ ಇದ್ದಿರ್ದಿಲ್ಲ. ನಿನ್ನೆ ಕರ್ಮ ನಿಂಚೊಪ್ಪುಂಡು. ತಿನ್ನಿರಾಬುನ ನಮ್ಮ ಸರ್ತ ಹೋಯಿ ಆ ಕಾಡು ಕಡ್ತದೆ. ಫ್ರೆಂಡ್ಸ್, ಈ ಮರತ ಗುರ್ತಲ್ಲ ತನಿಕ್ಲೆಗೆ ತೂಲೆ ತಪ್ಪುನ ಇರೆಲ್ಲ ತೂಲೆ ಈ ತಪ್ಪುಲ್ಲ ಇರೆಲ್ಲ ರಡ್ಲ. ಮರಲ್ಲ ಇರಲ್ಲ ಅಂದ್ರೆ ತಪ್ಪು. ಇರೆಲ್ಲ ಇರೆಲ್ಲ. ಕೈಪೆ. ಇಲ್ಲ, ನಾಯಿ ಚುಳ್ಳ ಅಂತಿತ್ತು, ಇದು ಪಂಗಿಲ ಅಂತಿಪ್ಪ. ಈ ಕಲ್ಪಾರ್ದು ಎತ್ತರ ಅದ. ಮೆಡಿಕಲ್ ಕಾಲೇಜ್. ಮೆಡಿಕಲ್ ಕಾಲೇಜ್ ಇಪ್ಪ. ಇಂಜಿನಿಯರ್ ಕಾಲೇಜ್ ಮಾತ್ರ ಬಾಕಿ. ಡೈಲಾಗ್ ಮೆಚ್ಚೋಡಿಯ, ಇಂಚಿನ ಡೈಲಾಗ್ ಮೆಚ್ಚೋಡಿ. ಕಲ್ಲುದುಲೆ ಪ್ಲೈನ್ ಅದೆಂಚಿನ ಕಲ್ಲುದುಲೆ. ಯಾವ ಚಿನ್ ಮೂಲು ಬಿರಾಡು. ಬರ್ತಲೆ ಬರ್ತಲೆ ಯಪ್ಪ. ನೆಲ್ಲಿಕಾಯಿ ನೆಲ್ಲಿಕಾಯಿ ನೆಲ್ಲಿಕಾಯಿ. ಈ ಜಾಗದಾಗ ಲಡ್ಡ ಕಾಸಾಕ್ಲಿ. ಅಕ್ಲಿಗೆ ಗ್ಯಾಪ್ ಕೊಡಂಗಲ್ಲ, ಮೆಲ್ಲ ಕಟ್ಟೋಡಿ. ಒಂದು ಗೌರ್ಮೆಂಟಾ? ಎಂಗ್ಲೇ ಸ್ಟೇಟ್. ಕೂಡ ಬಂದು. ಆರು ಇಡೀ ಬರ್ತದೇರು. ಮುಳಿ ತುಂಬೊಂದು ಬರಂದಿತ್ತ ಇತ್ತು ಸಾಧ್ಯ ಗೊತ್ತಾ ಒಂದಿಜ್ಜಿ. ನಾನು ಓಡಿ ಒಬ್ಬನೇ. ನಡುವಲ್ಲಿ ಇಂಚಿನ ಮಲ ಮಲ ಹೈಂಡ್ರೆಡ್. ನಮ್ಮ ಅವ ಮಜ್ಜಿಗೆ ಕಾಯಿಂದ ಪನ್ಪಂಕ್ಲ. ನಮ್ಮ ಜ್ಯೂಸ್ ಅಂತಾನೆ. ಜ್ಯೂಸ್ ಮಾಡ್ತಾನೆ ಕಾಯಿ. ಏನಾರು ಮೀ ಪದ ಚಿಂತೆ ಬಂದ್ಬಿಟ್ಟೆ. ಎಂತೆಲ್ಲ ಮಾಡೋದಿಲ್ಲ, ಮಜ್ಜಿಗೆ ಕಾಯಿ ಕನ್ನಡ. ಮಜ್ಜಿಗೆಕಾಯಿ. ಕನ್ನಡ ಮಜ್ಜಿಗೆ ಕಾಯಿ ತುಳುಟು. ಅಲೆಕಾಯಿ. ಆಲೆಕಾಯಿ. ಮಜ್ಜಿಗೆ ಅಂದ್ರೆ ಅಲ್ಲ. ಒಂಜಿ ಕಾಯಿ. ಇನ್ನಕ್ಕೆ ಎಂಕ್ಲೇ ಅದು ಎಲ್ಲಿ ಪುನಃ ಪಣೊಂದಿತ್ತ ಕಂಡ್ರ ಗುತ್ತಿಕಾಯಿ. ಅಂದಂದಂದಂದ ಏನ್ ಮಾಡೋದು? ತುಳು ಈ ಈ ರೀತಿ ಉಂಟು ಕಂಡ್ರ ಗುತ್ತಿಕಾಯಿ ಬಂಡ ಇಂದು ಎಂಕ್ಲ ನೆರ್ಪುನ ಶಬ್ದ ಅಲ್ಲ ಅದು. ಕಪ್ಪಾನಗ ಸೂಪರ್ ಇಪ್ಪುನು, ಟೇಸ್ಟ್ ಇಪ್ಪುನು. ಇದು ಪರ್ನೊಂದುಂಡಾತೆ. ಎಡ್ಡೆ ಚೀಪ್ ಇಪ್ಪುನು. ನಿಂಗನೆ ಸೋಕವು. ದಾಲ ಜೊತೆ ತಿಂತ. ಅಂದೆ ನಾನು ಮೀ ಪದ. ಜ್ಯೂಸ್ ಬರ ಬಂದದಾನೆ. ಒಂಜಿನ ಬಳಿ ಜ್ಯೂಸ್ ಬಂತಾರೆ ಗಾಯ್ಸ್. ಅಪ್ಪಗ ಏನು ಅಲ್ಪನೆ ಇತ್ತೆ ಮಿಕ್ಸಿ ರಟ್ಟು. ಅವ್ ನೀರು ಜಾಸ್ತಿ ಆಗಿದೆ. ಚಪ್ಪಲ್ ಗಾಯ್ಸ್ ತುಲೆ ಗಾಯ್ಸ್ ಚಪ್ಪಲ್. ಮಾಡಿಯರೆ. ಅತ್ತು ಸರಿ ಅನು ಕಿಡ್ಡಾನು. ಪ್ರತಿಯೊಂದಿಲ್ಲ ಕೊಯ್ನೆ. ತ್ರಿಷಾ ಏ ತಿಂಗಳು ತುಲೆ ಎರನೆಲ್ಲ ಬೋಡಿ ಇತ್ತಿನ ಕಂಡಿಗೆಗು ಬಲೆ ಇಂಗ್ಲ ಕೊರ್ಪ ಮಾರ್ಬಾ 10 ರೂಪಾಯಿಗೆ ಒಂಜಿ ಜೊಂಕಲೆ ದಯ ಬೂರ್ಂಡಿಯಾ. ಬೂರ್ನ ತಿಂದ ಆಯ್ತು ಅನ್ಪಿರಪ್ಪ ನಿನ್ನ ನಡಿ. ಫ್ರೂಟ್ಸ್ ಅಂಗಡಿ ಗುಟ್ಟೆಗೆ ಸುಮಾರು ರೀತಿ ರೀತಿದುಂಡು. ಇಂದಲೇ ಆಂಟಿ ಸತ್ಯ ನೀನು ನಾಗವಲ್ಲಿಯೇ ಆತೇರು ಫ್ರೂಟ್ಸ್ ನಂಗೆ ನಾಗವಲ್ಲಿ. ಒಂಜಿ ಕೊರ್ಲಿ ಒಂಜಿ ಅಂಕಲ್. ಶಕ್ತಿ ಮೀರಿದ ಪ್ರೊಡಕ್ಷನ್ ಅವನೊಂದು ಸಂತತಿ ಎಂಚುಂಡು ಆಂಟಿ ಎಂಚುಂಡು? ಅಲ್ಪದ ಹಿಡಿದರೆ ಎಷ್ಟು? ಎಂಕ್ಲ 10 ರೂಪಾಯಿಗೆ ಮಾರು ಬಂದೇನೆ ಎರಗಂಡ ಬೋಡಿತಿನ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ನಿರ್ಮಲ ಆಂಟಿ ಬ್ಲಾಗ್ಸ್ ಡಿ ಎಂ ಅನ್ಪ್ಲೆ ಆಂಟಿ. ನಮಿತ ರಿಟರ್ನ್ ಪೋಲ ಇದು ಬಂಡ ಒಂದು. ಅವು ಟೈಟನ್ ಬೈ ಬೊಡಿ. ರೊಟ್ಟು ಕೋರ್ಂಡೆ ಕೆಪ್ಪಂಡೆ. ನಮ್ಮ ಚಡ್ಡಿ ಟೈಟ್ ಅಂತ ಜೀವಿ ಟೈಟ್ ಮಾಡ್ತದೆ ಸೌಮ್ಯ ಕಬ್ರೆ ಆ ರಾಜಮಾರ್ಗ. ಯಾವ ನಾನ್ ನಡೆದಿದ್ದೇ ದಾರಿ, ನಾನ್ ನಡೆದಿದ್ದೇ ದಾರಿ ನಾವು. ಸೈತನ ಕಟ್ಟುವೇರು ಗೋರಿ ಬಲ ಬೈ ಗೋರಿ. ಆಕ್ಚುಲಿ ಕನ್ನಡದ ಪಂಡ ಮೂಲೆ ಸಾಡಿ. ಐದು ಬುಡಂದಿಲ್ಲ ಪನ್ಪುಡದ. ಸೋಮವಾರ ಕ್ಲಾಸ್ ಇತ್ತು. ಮೂಲೆ ಪೋಪುನೆ. ಹಾಯ್ ಗೈಸ್, ಫೈನಲ್ ಇಂಕ್ಲಾ ದೇವಲೋಕ ರೀಚ್ ಆತ. ಸೊ ಅಂದ್ ಒಂದೊಂದು ಒಂದೊಂದು ಈ ಪಾನ್ ಪನ್ಪುಣ ಎದುರು ಬನ್ನಿ. Finally reached the place. So ತೂಲೆ, ಮುಲು ಎಂಚ ವ್ಯೂ ತಿಕ್ಕುನು ಅಂದದು. ನಿರ್ಮಲಕ್ಕನೊಟ್ಟಿಗೆ ಪೋವೊಂದು ಎತ್ತಿ ಕೊಡಿ ಕಡ್ಡೆಕ್ಲ ಕೊಡಿಕ್. ಗೈಸ್, ಕಡಲ್ ತೋಜೋಡು ಮಂದ. ಬಟ್ ಎಂಕ್ಲ ಫೈನಲಿ ಪ್ಲೇಸ್ ಎತ್ತದ ಜಿ. ನಿರ್ಮಲ ಆಂಟಿ, ಬಲೆ. Main college. Friends, ಎಂಕ್ಲೆ ತಿಂಗಳ ಪದವದ ಗುಡ್ಡದ ತಪ್ಪಲು ಗೆತ್ತಿಯ. ಗುಂಪೆದ ಗುಡ್ಡದ ಲೆಕ್ಕನೆ ಇಂದಲ ಒಂಜಿ ಗುಡ್ಡೆ. ಮಸ್ತ್ ಖುಷಿ ಆಪುಂಡು ಪೋಯ್ತುಕ. ನಾನಲ್ಲ ಎಂಕ್ಲೆ ಕಾಲೇಜಿಗೆ ಹುಟ್ಟಿಜ ಚೂರು ಉಂಟು ಕಾಲೇಜ್. ಏತ್ ಗ್ರೀನರಿ ಉಂಡು. ಪಣೆ ಕೋಣ ಪಣೆ ತೋಳೆ ಮಿತ್ತು ಬೋಡು ಕಡಲು. ಹಾಂ. ನೀವು ಬತ್ತನ ಪಣೆ ತೋಳೆ ಚಿಕ್ಕಿ ಬಿಮ್ಮನು. ಗುಡ್ಡೆ ಬರ್ತನ ಎಕ್ಸ್ಪೀರಿಯನ್ಸ್ ಅವು ಈರ್ನ ಗುಡ್ಡೆ ಬರ್ತನ ಎಕ್ಸ್ಪೀರಿಯನ್ಸ್. ಮಸ್ತ್ ಖುಷಿ ಆಂಡ್ ಸೌಮ್ಯ. ಓಲೆಲ್ಲ ಸಾಧ್ಯ. ಎಲ್ಲೇ ಪುನಗ ಯಾನ್ ಎಲ್ಲಿ ಪುನಗ ಒಂಜಿ 20 ವರ್ಷ, ಒಂಜಿ 15 ವರ್ಷ ಪುನಗ ಯಾನ್ ಇಡೀ ಮುಳಿಕ್ ಬರೋಂದಿತ್ತೆ. ಅಪಗ ಇಟ್ಟು ಪೂರ ಕಾಡೇ ಜನ, ಭಾರಿ ವಿಸ್ತಾರವಾದ ಜಾಗ ಆಗುತ್ತದೆ. ಮುಳಿಗೆ ಒಂದು ಬಂದಿತ್ತೆ. ಎಂಕಲ್ನ ಒಂದು 10 20 ಜನ ಮುಲ್ಪ ಮುಳಿಗೆ ಬಂದಿತ್ತೆ. ಪ್ಲೇಸ್ ಬಂದು ಇತ್ತೆ ಮಸ್ತ್ ಕಾಡು ಬೆಳೆಯುವುದು. ಮುಕ್ಕ ನನಲ ಒಂಜಿ ಕಾಲೇಜ್ ಪೂರ ನಿರ್ಮಾಣ ಮಂತಿದ್ದೀರಿ. ತಿಂಗಳು ಪದದ ದೇವಲೋಕ ಪನ್ಪುನ ಜಾಗೆಡ್ ಕಾಲೇಜ್ ಮಂತಿದ್ದೀರಿ. ಅಲ್ಪದ ವಿಶೇಷತೆ ಕಾಡಿಗೆ ಪೋದು ಬಲ್ಲಿ. ನಾನೇ ಗಾಯ್ಸ್ ಓ ಆಡೆ ಮೂಲಕ ಕೋಟು ಪೂರ ಬೊಡ್ಚಾನ ಪೊಕ್ಕಡ ದುಂಬು ಉಂಡು. ಆಮೇಲೆ ಸೈಡ್ ಇತ್ತು. ನಮ್ಮ ಮುರಾನಿ ಮುರಾನಿ ಒಂಜಿ ಒಂದು ಸಾದಿ ಇಜ್ಜಾಂಡ, ನಮ್ಮ ಸಾದಿಡ ಬರ್ಪುನ ಬೊರ್ಚಿನ ಬನ್ನ. ಅವೇ ಸಾಧ್ಯ ಅನ್ನೋದು ಅದ ಅವಳು ಒಂದು ರೈಟ್. ತೂಲೆ ವ್ಯೂ ತೂಲೆ ನಿಕ್ಲೆ, ಎತ್ ಮಸ್ತ್ ಉಂಡು. ಬಜಕುಳು ದೇವಸ್ಥಾನದ ಗುಡ್ಡೆ ಐನ ಆಪೆಗ್ ಪೋಂಡ ಎಸ್ ಎನ್ ಎಚ್ ಎಸ್ ಪರ್ಲ ಸ್ಕೂಲ್ ತೋಜುನು. ಪಾರ್ಟ್ 1, ಪಾರ್ಟ್ 2. ಫುಲ್ ಬಾಡ್ಲೆ ದಾಯ ಗೊತ್ತುಂಡ ಏತ್ ನಮ್ಮ ಟ್ರೋಲ್ ಆಂಟಿ. ನಮ್ಮ ಮುಲ್ಪ ಒಂದು ಒಂಜಿ ಸೆಲ್ಫಿ ಪುಗ. ಅದೇ ಬೊಕ್ಕ ಬರ್ಕ. ಅವು ಪಾರ್ಟ್ 1, ನೆಕ್ಸ್ಟ್ ಪಾರ್ಟ್ 2 ಪಂಡ ನನ್ನ ಇಂಕ್ಲ ಪೋಪುನ. ಸಸ್ಪೆನ್ಸ್ ಅವು. ಹಾ, ನನ್ನ ನಾನು ತೂವಡ್ ಬಂದ್ರೆ ಪಾರ್ಟ್ 2 ತೂಲೆ. ಎಂಚಾನ್ ಇಡಗಿತ್ಯಾ ನೆಕ್ಸ್ಟ್ ಕಾಲೇಜ್ ಇದಾವು. ಪಾರ್ಟ್ 1 ಇಡೆ ಮುಗಿದ ಕಾಲೇಜಿದ ವಿಡಿಯೋ ಪಾರ್ಟ್ 2. ಹಾ, ಇತ್ತೆ ಮೂರು ಪಂಡ. ಫಸ್ಟ್ ಕಡಲ್ದು ಕಡಲ್ದು ಕಪಕ ನಮ್ಮ. ಒಂಜಿ 10 10 ನಿಮಿಷ ಯಾರು ಅದ. ಅಂದ್ರೆ ಈ ಬನ್ನಿ. ಕಡಲ್ ಕಡಲ್ದು. ಹಾ, ಬಲೆ ಯಾರ ಗೈಸ್ ಕಮ್. ಬಲ್ಲ ಮಾರ ನಿಕ್ಲೆ ತುಕ ದುಂಬು ಬಲ್ಪುನದೆ. ಇಡೆ ಬಲೆ, ಹೊರ ಬಲೆ, ಹೊರ. ಪೋಡಿಗೆ. ಇದು ನಿರ್ಮಲ ಆಂಟಿ ಪಡ್ತು ಬಲಿ ಪೇರ ಅದು ಓಡು. ವಿಷಯ ಬಂದ್ಮೇಲೆ ತುಂಬಾ ಅವಳು ಪಾಪ ಪಾಪ ಬಂತೆ ಫಸ್ಟಿಗೆ. ಅಕ್ಲು ಪಾಪ ಪಾಪ ಬಂದ್ಪೇರು. ವಾಡೆ ಪೋದ ಇಲೆಕ ಪಂಡ ಮೂಲು ಪಂಡ ಎಂತ ಜೀವ ಬುಡ್ದು ಬಂತು. ಜೀವ ಉಂಟು ಪುಳಿ ಪುಳಿಜೆ ಮುಂದೆ ಮೀನು. ಏ ಶೋಕ್ ಉಂಟು ಪಾರೆ ಪುರ. ಅಕ್ಕ ಹೌದುಲ್ಲ. ಅತ್ತಿಯೇ ಮುಳು ದಾದ ತ್ರಿಸಂದು ಅಂತದೆ. ಫ್ರೆಂಡ್ಸ್, ಎಂಕ್ಲ ಊರುಡು ಕೆಲವೊಂಜಿ ಪ್ಲೇಸ್ ಉಂಡು. ನಲ್ಕ ಸ್ವರ್ಗ, ದೇವಲೋಕ, ಮುಕ್ಕು ತಿಂಗಳ ಪದವು ಇಂಚಿನ ಪೂರ ಒಂಜಿ ವಿಶೇಷವಾಯಿನ ಅಂಚಿನ ಮರ್ತ್ಯಾದಲ ಜಾಗ ಉಂಡು. ಅಂಚಿಗೆ ನಲ್ಕ ನರ್ಕ ಅಂದಲ ಹೊನ್ಪೆ, ನಲ್ಕ ಅಂದಲ ಹೊನ್ಪೇರು. ನರ್ಕ ನರ್ಕ. ಬುಕ್ಕ ಸ್ವರ್ಗ. ಪಂಡ ಪಂಡದು ನಲ್ಕಾಯಿ. ಹಾಂ, ನರ್ಕ ಅಂದಿತ್ತು ನಾವು ನಲ್ಕಾಯಿನೇ ಅದು ಪೊಡು. ಬುಕ್ಕ ಸ್ವರ್ಗ ಉಂಡು. ಅವು ಪಾಣಾಜೆ ಸ್ವರ್ಗ ಪುತ್ತೂರು ಹಾಪುಂಡು, ಎಂಕ್ಲೆ ಮುಟ್ಟ ಹಾಪುಂಡು. ಬುಕ್ಕೊಂಜಿ ದೇವಲೋಕ ಪಂಡ ಇಂದುವಿ, ಇಂದೊಂದು ದೇವಲೋಕ. ಎಂಕ್ಲೈತೆ ದೇವಲೋಕ. ದೇವಲೋಕ. ನಲ್ಕ ಮೂಲೆನೆ ಮೂಲೆನೆ ತೀರ್ಥಕ್ಕೆ ಶಾಸ್ತಾರ ದೇವಸ್ಥಾನ ಉಂಡು. ನಮ್ಮ ಮತ್ತೆ ಭಾಗ್ಯವಂತಿ ಇಪ್ಪೊಡು ನೋಡು ಬುಟ್ಟಿ. ಆ ಅಂದಂದು ಫ್ರೆಂಡ್ಸ್, ಎಂಕ್ಲು ಕಾಲೇಜ್ ಅಡೆ ರೀಚ್ ಆಯ. ತೂಲೆ, ಪೂರ ಪಾಳು ಬಿದ್ದ ಕಾಲೇಜು ಇದು. ಇದು ಶಾಲೆ, ಕಾಲೇಜಿದ ಕ್ಯಾಂಟೀನ್. ಮುಳ್ಪಡ್ದಮ್ಮ ಸುರನ್ ಬುಕ್ ಬಲ್ಲಿ. ಕಾಲೇಜ್ ಎಂಚ ಇತ್ತನ, ಕಾಲೇಜ್ ಎಂಚ ಆತು. ತುಲೆ, ನೆತ್ತ ಸ್ಟೋರಿನ ನಿರ್ಮಲ ಆಂಟಿ ಪನ್ಪೇರು. ಪನ್ನೆ ಪಲ್ಲೆ. ನಮ್ಮ ನಮ್ಮ ಅಡೆ ಪೋಯಿ ಪೋಯಿ. ಕಾಲೇಜ್ ಇದು ಉಲೈ ಬಣ. ಅಮ್ಮ ಉಳಾಯಿ ಬೋದು. ಡಾಮರ್ ಇತ್ತಲ್ಲ, ಫ್ರೆಶ್ ಉಂಡು ಗೈಸ್. ತೂಲೆ ಫ್ರೆಂಡ್ಸ್, ಇಡೆಗೆ ಏತ್ ಖರ್ಚು ಮಂತೇರಂದು ತೂಲೆ. ನಿಕ್ಲೆಗ್ ತೋಜಾವು, ತೋಜು. ಇಡೆಗೆ ಡಾಮರ್ದ ರೋಡ್ ಉಂಡು. ಕೋಟಿ ಕೋಟಿ ಗಟ್ಟಲೆ ಖರ್ಚಾಯಿನ ಈ ಒಂಜಿ ಕಾಲೇಜ್ ಇತ್ತೆ ವಾಸಿ ಇತ್ತಿದ್ರೆ ತೂಲೆ. ನೆತ್ತ ಪಿರ ಇಪ್ಪುನ ಕತೆ ಆಯ್ತಾ? ಮುಳ್ಳು, ಜಾಗ್ರತೆ. ಐನಿ ಚಿಂತೆ ಬಂಡದ ಕೊರ್ಪೆ. ತೂಲೆ ಫ್ರೆಂಡ್ಸ್, ಏತ್ ಇದು ಕ್ಯಾಂಟೀನ್. ಎಂಚ ಆದುಂಡು ತೂಲೆ, ಏತ್ ಮಲ್ಲ ತೂಲೆ. ಇನ್ನು ಪೂರ ಕಂಡ ನೋಡುತ್ತೇವೆ. ಪನ್ನಿ ಪೂರ ಪಂತೀರು ವಿಡಿಯೋ. ಇತ್ತೆಲ್ಲ ತುಲೆ ನಿಕ್ಲ ಪೈಪ್ ಪೂರ ತುಲೆ ಇತ್ತೆಲ್ಲ ಅಂತ ಲೀಕೇಜ್. ಫ್ರೆಂಡ್ಸ್, ತುಲೆ. ಓ, ವ್ಯೂ ತುಲೆ ಅಲ್ವಾ ಗುಡ್ಡದಲ್ಲಿ ಆ ಕ್ಯಾಮರಾ ನಮ್ಮ ಕುರ್ತಿ. ತೂಲೆ ಫ್ರೆಂಡ್ಸ್, ಏತ್ ಸೋಕದ ಬಿಲ್ಡಿಂಗ್, ಎಂಚ ಪೂರ ಆದುಂಡು ತೂಲೆ. ಏನ್ ಲಾಸ್ಟ್ ಒಂಜಿ ಪಾಯಿಂಟ್ ಪನ್ಪೆ ಬಲೆ. ಕ್ಯಾಂಟೀನ್ ಗೈಸ್. ತುಲೆ ವ್ಯೂ ತುಲೆ ಗೈಸ್, ವ್ಯೂ. ವ್ಯೂ ತೂಲೆ ತೂಲೆ, ಏತ್ ಏತ್ ಪೊರ್ಲುದ ಬಿಲ್ಡಿಂಗ್ ತೂಲೆ. ಎಂಚ ಆತನ ಈ ಕಂಡಿಲಿನ ಪೂರ ಪೂರ ಲಕ್ಕದು ಕೊಡ್ತೇವೆ ತೂಲೆ. ಪೂರ ಸಿ ಸಿ ಕ್ಯಾಮರಾ ಎಂಚಿನ ಇತ್ತನಲ್ಲ ತೂಲೆ. ಹಾ, ತೂಲೆ, ಪರ್ಂದದ ದೈಲುಂಡು. ಎಂತ ಪೊರ್ಲುದ ಬಿಲ್ಡಿಂಗ್, ಎಂಚ ಆತನ ತೂಲೆ. ಕೋಟಿ ಕೋಟಿ ಖರ್ಚಾಯಿನ. ಕೋಟಿ ಕೋಟಿ ಖರ್ಚಾಯಿನವು. ಇಂದು ಮುಲ್ಪ ಉದ್ಘಾಟನೆ ಆನಗ ಜೋಕ್ಲೆ ಬಲೆ ಬಲೆ ಬಲೆ, ನಿಕ್ಲೆ ಕತೆ ಅನ್ಪೆ. ಬಲೆ ಬಲೆ ಬಲೆ. ಕ್ಯಾಮರಾ. ಎಂಕ್ಲಿನ ಕ್ಯಾಮರಾ ಫೋಕಸ್ ಮಂತೊಂದುಂಡು ತುಲೆ. ಎಂಕ್ಲೆ ಈ ಒಂಜಿ ಪ್ಲೇಸ್ ತುಯ್ಯಾರ ಬರ್ತದನೆ. ಆ ಪೋಡಿ ಪೋಡಿ ಯಾನುಲ್ಲೆ ಆಯುಲ್ಲೇಂದೆ ಕ್ಯಾಮರಾ. ಮುರಳಿ ಆಂಟಿ, ಆಂಟಿ. ವಾಯ್ಸ್ ರೆಕಾರ್ಡ್. ಈಡಂತ ಭಕ್ತ ಅವಳು ಸೌಂಡ್ ಗೆಂಡ ಕೂಲದಂತ ಬೆಳ್ತು ನಿಂಗೆ. ಮುಲು ಕುಲೆಲೊಪ್ಪು ತುಲೆ. ಬಿಲ್ಡಿಂಗ್ ಎಂಚ ಆತನ. ಕೆಲವರು ಪೊಕ್ಕಡ ಅಂಚ. ಐನ ಉಲಾಯಿ ಪೋಯರ್ ಪೋಡಿಗೆ ಆಪುನು ಮಾರ. ಆಯ್ತು ಬೋಡಿ. ತುಲೆ. ಅವು ವಾಚ್ಮನ್. ತ್ರಿಷಾ ಪಿಡಿಕಿ thanks. ಅಕ್ಕನವರ ನಮ್ಮ. ಇಂದಾ, ನಿಕ್ಲೆ ಕತೆ ಅನ್ಪೇನು ಉಂತ್ರೆ ನಿಕ್ಲೆ. ಇಂದು ಎಂಟ್ರೆನ್ಸ್ ಕಾಲೇಜ್ದ. ಅವಳುಂತ್ಲೆ ಅವಳುಂತ್ಲೆ. ಹಾಂ, ಇದು ಈ ಕಾಲೇಜ್ದ ಫಸ್ಟ್ ಎಂಟ್ರೆನ್ಸ್. ಕ್ಯಾಮ್ರಾದ ಕ್ಯಾಮ್ರಾ ಕಲ್ಲ. ಹಾ. ಪಂಪಣಗೆಲ್ಲ ಪಂಪಣಗೆಲ್ಲ ಪಂಪಣಗೆಲ್ಲ. ഈ സ്ഥലം എത്രയും പെട്ടെന്ന് ഒഴിവാക്കുക, അല്ലെങ്കിൽ നിങ്ങളെ സമർപ്പിക്കപ്പെടുന്നതാണ്. ಈ ಜಾಗೆರ್ದು ಎತ್ತು ಪಕ್ಕ ಆಪುನ ಅಪ್ಪಕ್ಕ ಮುಲ್ಪದ ಪೋಲೆ ಇಜ್ಜಿನ ಕೇಸ್ ಪಾಡುನು. ಹಾ, ಕೇಸ್ ಮಾಡುವರಿಗೆ ನನ್ನ ಬೂಬುಜಿ. ತಿರ್ತೋಬ್ನೇನಾ? ಇಂದು ಮುಲ್ಪ ಪಂಪಣಗೆಲ್ಲ ಮುಲ್ಪ ಉಮನ್ ಚಾಂಡಿ ಸರಕಾರ ಇಪ್ಪುನಗ ಈ ಕಾಲೇಜಿನ ಉದ್ಘಾಟನೆ ಮಾಡ್ತಾನೆ. ಉಮನ್ ಚಾಂಡಿ ಪನ್ಪುನಾರು ಮಂತ್ರಿಗಳು ಏನು ಉದ್ಘಾಟನೆ ಮಾಡ್ತಾನೆ. ಎಂಕ್ಲು ಪೂರ ಬತ್ತದ ಬತ್ತದ ಮುಲ್ಪ ಒಂಜಿ ಉದ್ಘಾಟನೆ ಬಾರಿ ಸೋಕುದ ಒಂಜಿ ಕಾರ್ಯಕ್ರಮ ಆತಂಡು. ಆಂಡ ಈ ಸಿಟಿಗೆ ಬತ್ತಂಡು ದಾ ಇಂಚ ಆಂಡಂದು ಗೊತ್ತಿದ್ದಿ. ಕಾಲೇಜಿಗೆಲ್ಲ ಕಾಲೇಜ್ ಸ್ಟಾರ್ಟ್ಲ ಆತಂಡು. ಕಾಲೇಜ್ ಸ್ಟಾರ್ಟ್ ಆದ ಒಂಜಿ ರಡ್ಡು ವರ್ಷನ ಮೂಜಿ ವರ್ಷ ನಡತ್ಂಡು. 2015 ಆಯ್ತು. ಹಾಂ, ಐದು ಬುಕ್ಕ ಎಂಕ್ಲು ಇಸವಿ ನೆನಪಿಜ್ಜಿ. ಐದು ಬುಕ್ಕ ಇಂದು ಈ ಪಾಳು ಸ್ಥಿತಿ ಬೂರ್ಂಡು. ಮಸ್ತ್ ಕೋಟಿ ಕೋಟಿ ಗಟ್ಟಲೆ ಮಸ್ತ್ ಜಾಗದ ಇದು ಬಿಲ್ಡಿಂಗ್ ಅಲ್ಪ ಚಿಕ್ಕು. ಅಂಚ ಅದು ಎಂಕ್ಲೆಗ್ ಈತ ಮುಟ್ಟ ಕಾಲೇಜ್ ಇದ್ದೆ ಅಂಡೆ ಇತ್ತದ ಮುಲ್ಪ ಜೋಕ್ಲೆಗ್ಲ ಅಂಚನೆ ಮಸ್ತ್ ದೂರ ಪೋಪಲೆ ಕಾಂಡು ಮಲ್ಲೆಜ್ಜಿ ಪೋಂದುಲ್ಲೇರು ಕಲ್ತೊಂದುಲ್ಲೇರು. ಓಕೆ. ಅವನು ಬರ್ಪಣಲ್ಲ ಕುಲೇರ ಇದ್ದಿದ್ದ ತೋರಣ. ಸೈಲೆಂಟ್ ನಂಗೆ ಗೊತ್ತಾಂಡಿ. ಕ್ಲಾಸ್ ರೂಮ್. ಫುಲ್ ಪೋಪುನ ಬಿಡ್ಚಾಡಿ. ಕ್ಲಾಸ್ ರೂಮ್ ಬಿಲ್ಡಿಂಗ್. ಕಾಲೇಜ್. ಚೂಚಿ ಜಾಸ್ತಿ ಎಣ್ಣೆ ನೆಡೆ ನೋಡ್ಚಿ. ಹಾಂ, ತುಲೆ ತಿತ್ತು ಬಲ ಅಮ್ಮೆ. ಹಾಂ, ಜಾಸ್ತಿ ಹೊಡ್ಚಿ. ಫ್ಯಾಕಲ್ಟಿ ರೂಮ್ ಅಂಡ ಲೆಕ್ಚರ್ಸ್ ಪೂರ ಮೂಲೆ ಎತ್ತನೆ. ಫ್ಯಾಕಲ್ಟಿ ರೂಮ್ ಡೋರ್ ಪೂರ ಹೂಲ ಇಜ್ಜಿತ್ತೆ. ಅಂಚಿಗೆ ಬೋರ್ಡ್ ಆಂಟಿ ನಾಲೆಜ್ಜಿ ನಮಕ್ ಇತ್ತೆ ಪನ್ಪೆರು ಒಲ್ಲ ಜಸ್ಟ್ ದಾದನ ಬತ್ತರ್ನ ದಾನೆ ಹತ್ತು ಹತ್ತು ಸೌಂಡ್ ಹಾಕಿದ್ಯಾನಾ? ಬೇಗ ಬೇಗ. ಅವು ತೋಜುಂಡು, ಎಂಚ ಅಲ್ಲ ತೋಜುಂಡು, ತೋಜುಂಡು ತೋಜುಂಡು, ಅವು ಎಂಚ ಅಲ್ಲ ತೋಜುಂಡು. ಏ, ಅವಳೊಂದು ಇಟ್ಟೆ ಚಿಂಡು ಬೋಡ. ತಿಂತಾನೆ ಅಕ್ಷರ ಟೀಚರ್ ನಿಲ್ಲು. ಆ ಮಂಜ ಅಂತ ಒಂದೊಬ್ಬ ಸಿಂಟ್ಯಾಕ್ಸ್ ಗೊತ್ತಿಲ್ಲ. ಮಂಜಾಲ್ದ. ಆ ಮಂಜ ಪಿರೋದ. ಬದಿಯಡ್ಕ ತೋಜುನು, ಬದಿಯಡ್ಕ. ಆ ಗುಡ್ಡೆ ಎಂತಿದ್ದಿನ. ಫ್ರೆಂಡ್ಸ್, ತೀರತ ನಾನೊಂದು ಒಳಗಡೆ ಅಂಕ್ಲು ಬರ್ಪ ಅಡೆಮುಟ್ಟ. ಈ ವಿಡಿಯೋ ತೂಯಿನ ಅಂಕ್ಲಿ ಮಾಂತರೆಗಳ ಸೊಲ್ಮೆ ಸಂದ ಒಂದು. ಈ ವಿಡಿಯೋಗೂ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಲ ಮನ್ಪ್ಲೆ ಬಂಡೊಂದು. ನಾನೊಂದು ವಿಡಿಯೋ ಬರ್ಪ. ನಮಸ್ಕಾರ. Bye. See you later.